ರಡ್ಡು ಜನ ಅತ್ಯ ಮಂತ್ರಾಲಯಕ್ಕೆ ಹೋದ್ವ ಇದೆ ಒಂದು ವಿಷಯ ಆತುಂಡು ದುರ್ಘಟನೆ ಅದು ಅಂದ ನಿಕ್ಕ ತೂಯಿನಕಲ್ ಕೆಲವು ಅನ್ಪೇರು ಹಿಂಗೆ ಮಲ್ಲ ಹೊಡೊಂದೆ ಜೀವನ ಏರ ಮಿಥುನ್ ನಂಗೆ ಮಿಥುನ್ ನಂಗೆಯಾ ಹಾಯ್ ನಮಸ್ಕಾರ ಮಾತಾರಿಗ್ಲ ಇನಿ 22 ಡಿಸೆಂಬರ್ ಮಂಡೇ ಎಂಕಲ್ನ ಆ್ಯನಿವರ್ಸರಿ 9th ವೆಡ್ಡಿಂಗ್ ಆ್ಯನಿವರ್ಸರಿ ಅಂಚ ಫಸ್ಟ್ ಟೈಮ್ ತಿಕ್ಕು ನಮಕ್ ವೆಡ್ಡಿಂಗ್ ಆ್ಯನಿವರ್ಸರಿ ಊರುಡು ಮದ್ಮೆದು ಇದು 2016 ಆತಿನ ನಮ್ಮ ಮದ್ಮೆ ಇಂದು 2025 ಸೊ ಅರಂಬ ವರ್ಷ ಅಂಡಿನೀಗ ಅಂಚ ಎಂಕಲ್ ಕಟೀಲಿಗೆ ಪೋಂದುಲ್ಲ ಯಾನು ಸಾಗರ್ ಬೊಕ್ಕ ಸಾಯಿ ಮಾತ್ರ ಬೊಕ್ಕ ಮಮ್ಮಿ ನಕ್ಲು ಪೂರ ಏರ್ಲ ಬೈದು ಜರ ಅಕ್ಲು ಕೋಡೆ ರಾತ್ರಿ ಲೇಟ್ ಆತುಂಡು ರೀಚ್ ಆನಾಗ ಮಂತ್ರಾಲಯ ಹಿಡ್ದು ಅಕ್ಲೆ ಸಾಕಾತುಂಡು ಅಂಚನೆ ಬೊಕ್ಕ ಅಕ್ಕಲ್ ಮೂರನೇ ಎಂಕಲ್ ಸಿಂಗಾಪುರ್ ಪೋದಿ ಪುನಃ ಆಲ್ರೆಡಿ ಕೆಲವು ಟೆಂಪಲ್ ಪೋದ್ ಬೈದರು ಅಂಚ ದಯಪಂಡ ಎಂಕಲ್ನ ಮದ್ಮೆ ಆತೀನಿ ಕಟೀಲ್ಡ್ ಅಂಚ ಫಸ್ಟ್ ಟೈಮ್ ತಿಕ್ಕುಲ್ನ ಆ್ಯನಿವರ್ಸರಿ ಊರುಡು ಅಂಚ ಕಟೀಲಿಗೆ ಪೋಯ್ ಬಂದ ಬೊಕ್ಕ ಹೆಂಗೆ ಕಟೀಲ್ದ ಮನಸ್ಸು ಮಲ್ಪೋಡು ದೇವಸ್ಥಾನಕ್ಕೆ ಪೂರ ಪೋದ್ ಬತ್ತದ ಬೊಕ್ಕ ಒಂಜಿ ಶಾಪಿಂಗ್ ಉಂಡು ದಯಪಂಡ ಶಮ್ಮುನ ಮದ್ಮೆದ ಹಲ್ದಿದ ಬೊಕ್ಕ ಸಂಗೀತದ ಪೂರದ ಆಲ್ ಔಟ್ಫಿಟ್ ಎಲ್ಲ ರೆಡಿ ಇಜ್ಜಿ ಅವು ಒಂಜಿ ಮಲ್ಪೊಡಿನಿ ಆತೆ ಅಂಚ ಬೊಕ್ಕ ಬೈಯ ತೂಡ ಆಂಡ ಬೀಚಿಗೆ ಪೋಯ್ ಬಂದಿತ್ತಿರು ನಮ್ಮ ಬಾಯ್ಸ್ ಎನ್ನ ಕಸಿನ್ಸ್ ತುಕ ಪ್ಲಾನ್ ಎಂಚ ಪೋಪನ್ ಗೊತ್ತುಚ್ಚಿ ಎಂಕಲ್ ಪಿಂಕ್ ಪಾಡ್ದ ಎಂಕ ಗಾಡಿ ಕುಲ್ಲಿ ಬೊಕ್ಕ ಗೊತ್ತಾಯ್ನಿ 2 ಜನ ಅಲ್ಲ ಪಿಂಕ್ ಅವಲ ಬೊಕ್ಕ ಅಕ್ಕ ಕಾಲ್ ಮಲ್ತಿದ್ದೇರ ಪೂರ್ಣಿಮಕ್ಕ ಓ ನಿಕಲ್ ಮ್ಯಾಚಿಂಗ್ ಪಾಡ್ದೆ ನಾನು ಮ್ಯಾಚಿಂಗ್ ಇಜ್ಜಿ ಬಟ್ ಬಣ್ಣ ಪಿಂಕ್ ಉಂಡು ಅಂದಾತು ಗುಡ್ ಮತ್ತೆ ಮ್ಯಾಚಿಂಗ್ ಹಣ್ಣು ಸಾಯಿ ಶೆಟ್ಟಿ ಸಾಯಿನ ಊರು ಡೆಂಚಕ್ರಮ ಬಂಡ ಗಾಡಿ ಕುಲ್ಲಿನೇ ಚೋಚ ఒక ನಮ್ಮ ಡೆಸ್ಟಿನೇಷನ್ ಪಾಲ್ಪಲ್ಲ ಹಾಕುನಾರು ಆಗ ಸಾಕಾಪುಂಡು ಆ್ಯಕ್ಚುಲಿ ಮಸ್ತ್ ಟ್ರಾವೆಲ್ ಮಲ್ತದ ನಮ್ಮ ಟ್ರಾವೆಲ್ ಮಲ್ತೊಂದೆಪ್ಪು ಆಗ ಸಾಕಾಪುಂಡು ದಯಪಂಡ ಆತ ಅಭ್ಯಾಸ ಇಜ್ಜೆ ವರ್ಷಡ್ ಒಂಜಿ ತಿಂಗಳು ಇಂಚಾಪಿನಿ ಅಂಚ ಈಗ ಸಾಕಾಪುಂಡು ಪಾಪ ಎಂಕಲ್ ಟೆಂಪಲ್ ಬತ್ತ ಸಾಯಿ ದೂರ ಟ್ಯಾಕ್ಟರ್ ಎಂಕಲ್ ದೇವರೇ ಕೊರ್ರೆ ಮಲ್ಲಿಗೆ ಬೊಕ್ಕ ಸಾರಿಗೆ ತೊಂಡ ಮುಲ್ತ ನೀರು ತುಲೆ ನದಿ ಇಂದು ಏನ ಪನ್ಪಿನಿ ಬ್ರಿಡ್ಜ್ ಓ ಬಾಯ್ ಮಂತಿದ್ಯಾ ಬಾಯ್ ಮಂತಿನ ಇರೆಗ್ 12:59 ಎಂಕ್ಲು ವನಸಕ್ಕೆ ಪೋಂದುಲ್ಲ ಓಕೆ ಪೋಯಿ ಸಾಯಿ ಗೊಂಜಿ ದದಂಡ್ಲ ಇನ್ಸೆಕ್ಟ್ ವರೆಜಿ ಮೇಮೆ ಪೋಯ್ ಮನಸ್ಸು ಎಂಕಲ್ ಕಟೀಲಿಗೆ ಹೋದು ಕಟೀಲಡ್ ಮನಸ್ಪುರ ಮಂತದ ಬರ್ತೀನಿ ದರ್ಶನಪುರ ಅದು ಇತ್ತ ಸಿಟಿ ಸೆಂಟರ್ ಹೋಂದುಲ್ಲ ಇನ್ನ ಚೂರು ಶಾಪಿಂಗ್ ಉಂಡು ಆಮೇಲೆ ಮತ್ತೆ ಫಿನಿಶ್ ಮಾಡ್ಬೇಕು ಅಂತ ಅಂಚನೆ ಇಲ್ಲಡ್ಲ ಬೇಗ ಬೋರ್ಡ್ ಅಮ್ಮನ ಬರ್ಡೇ ಅಂಚ ಕೇಕ್ ಮಿನಿ ಕೊನೋದು ಕಟ್ ಮಲ್ಪೋಡು ಉಂಡು ಬಟ್ ವಿನೀತ್ ನಾಕ್ಲು ಕೇಕ್ ಆರ್ಡರ್ ಮಲ್ದೇರಿಗೆ ಅಂಚ ಮೇ ಬಿ ಎಂಕಲ್ ಕೊನೋ ಪೂಜೆ ದಯಪಂಡ ಮಸ್ತ್ ಕೇಕ್ ಲಾಸ್ಟ್ ಇಯರ್ ಲಂಚನೆ ಇರ್ತಂಡು ಒಕ್ಕಡೆ ವೇಸ್ಟ್ ಏರ್ಲ ತಿನ್ ಪೂಜೆ ಅಂಚ ಈ ಸಲದ ಆ್ಯನಿವರ್ಸರಿ ಅಂತೂ ಮಸ್ತ್ ಸ್ಪೆಷಲ್ ಅಂಡ್ ಅವಳ ಕಟೀಲಿಗೆ ಹೋದು ಇರೋ ವನಸ್ ಮಾಡ್ತದ್ದು ಫುಲ್ ಸ್ಯಾಟಿಸ್ಫ್ಯಾಕ್ಷನ್ ಅಂಚ ಎಂಕ್ಲ ಆ್ಯನಿವರ್ಸರಿ ಸೆಲೆಬ್ರೇಷನ್ ಅಂಡ್ ಅಡೆಗೆ ಎಂಕ್ಲ ಲೆಕ್ಕದ ಅಂಚ ಅತ್ತ ಸಾಯಿ ಬುಲ್ಪೆಲೆ ಒಂದ್ಸಲ ಹೌದೇ
ಸಿಟಿ ಸೆಂಟರ್ ಬತ್ತ ಅಂಚನೆ ಮೂಲು ಗಾಡಿಲ ವಾಶಕ್ ದಿಯ ತಿರ್ತ ಪಾರ್ಕಿಂಗ್ ಉಂಡು ಏನಾಗ ಒಂದು ಏನೋ ಸ್ಟೈಲ್ ಚೆಕ್ಡ್ ಒಂಜಿ ಡ್ರೆಸ್ ಗೆತ್ತೆ ಶಮ್ಮನ ಹಲ್ದಿಗ ಶೂ ಕಿತ್ತಂಡು ಸಿಟಿ ಸೆಂಟರ್ಡ್ ಗಾಡಿದಿದೆ ಅಲ್ಪ ಒಂಜಿ ಡ್ರೆಸ್ ಶಾಪ್ ಮಲ್ತೆ ಬೊಕ್ಕ ಇಡೀ ಪೂರ ಲೈಫ್ ಸ್ಟೈಲ್ ಬೊಕ್ಕ ವೆಸ್ಟ್ ಸೈಡ್ ಪೂರ ತೂಯೆ ಕೋ ಲೈಫ್ ಸ್ಟೈಲ್ ಸ್ವಲ್ಪ ಗಾಡಿ ಪಾರ್ಕ್ ಮಾಡ್ತದ ಇತ್ತೆ ಔಟ್ ಪೋಂದುಲ್ಲ ಆ ಮೂಲೊಂಜೆನ ಮೆಹಕ್ಕೆ ನನ್ನ ಶಾಪ್ ಉಂಡೆ ನಾನು ತುಂಬ ಕಾಲೇಜ್ ಪೋನ ಗಿತನ ಒಂದಿತ್ತೆ ಇಷ್ಟ ಒಂದಿತ್ತು ತೂಕಲ್ಪ ತಿಪ್ಪುಣ ಎನ್ನ ಕಾಲೇಜ್ ಟೈಮ್ದ ಶಾಪಿಂದು ಹೆಂಗೆ ಕೊಂಚ ಡ್ರೆಸ್ ತಿಕ್ಕೊಂಡು ಮೂಲು ವೆರಿ ನೈಸ್ 5 ನಿಮಿಷ ಬೇಲ್ಯಾಂಡ್ ಎನ್ನ ಸಾಗರ್ ಎನ್ನ 5 ನಿಮಿಷ ಶಾಪಿಂಗ್ ಆಯ್ತಾ ಎಂಗಲ್ ಮೂಲ ಐಡಿಯಲ್ ಉಂಡ ಐಡಿಯಲ್ ಐಸ್ ಕ್ರೀಮ್ ತಿಂದು ಪೋಯನ್ ಹ್ಯಾಪಿ ಹ್ಯಾಪಿ ಅಂಕಲ್ ಪೆಪ್ಪರ್ ಜೆನ್ಸ್ ಅದಲ್ಲ ಇಲ್ಲ ಸಾಯಿನ ಪಪ್ಪನ ಶಾಪಿಂಗ್ ಅನ್ನುಂಡತೆ ಸಾಯಿಗೆ ಮೂಲು ಟ್ರೈನ್ ಪೋರಂಡಿಗೆ ಟ್ರೈನ್ ತಿಕ್ಕೊಂಡು ಐಟ್ ಪೋಯ್ ಬಾಯ್ ಈತ ಶಾಪಿಂಗ್ ಅಂಡ್ ಭಯಂಕರ ಹೆವಿ ಅಪ್ಪ ಸಾಯಿನ ಇನ್ಸ್ಪೆಕ್ಷನ್ ಆಗುಂಟು ಕ್ಲೀನ್ ಆಗ್ತದೆ ಎಕ್ಸಾಮ್ ಎಂಕಲ್ನ ಸಿಟಿ ಸೆಂಟರ್ಡ್ ಶಾಪಿಂಗ್ ಅಂಡ್ ಸಾಗರ್ನಲ್ಲಾಂಡ್ ಎನ್ನಲ್ಲಾಂಡ್ ಅಂಚ ಮೇರು ಜಾಸ್ ಅಲುಕಾಸ್ ಸ್ಪೋರ್ಟ್ಗೆ ಅರೇನು ಲೀದಿರಿಗೆ ಅರೇನು ಗೆಸ್ಟ್ ಅದು ಲೀದಿರ ಅಂಚ ಪೋಂದುಲ್ಲ ಎಂಕ ಅಂಚ ಅಮ್ಮ ಅವ್ಲು ಬೊಬ್ಬೆ ಮಾಡೊಂದುಲ್ಲೇರು ಬಲೆ ನಿಖಲ್ ಬೇಗ ಸಾಯಿನ ಮುಂದೆ 3-4 ದಿನ ತಿಕ್ಕದು ಜೆ ಸಾಯಕ್ಲೆ ನನ್ನ ಕಸಿನ್ ನಕ್ಲಿಲ್ಲೇರು ಅಂಚ ಜಾಯ್ ಅಲುಕಾಸ್ ರೀಚ್ ಆಯ ಯಾನ್ ಬರೋಡವ್ಲೈ ಮೇರೆ ದಾದೆಗೆ ಬರ್ರೆ ಬಂತಿ ನಕ್ಲಿ ಗೊತ್ತು ಮೇರೇನು ಅದು ಮೇರೆ ಸುಳ್ಳು ಬಂದ್ಪಿ ನಾನು ಹಿಂಗೆ ಮೇರೆ ಮಿತ್ ಡೌಟ್ ಅವನು ದಯಪಂಡ ಆ್ಯನಿವರ್ಸರಿ ಇಲ್ಲ ಸೊ ಹೆಂಗೆ ಗೊತ್ತುಜ್ಜಿ ದಾದಾಂಡ ಲಿಪ್ ಒಂದು ಎಂಡ ಸುಳ್ಳುವನೊಂದಲ್ಲಿ ರೇಪ ಪೋತೇರು ನಲ್ಲ ಬೈದು ಜೀರ 5 ಮಿನಿಟ್ಸ್ ಬಂದು ಪೋತೇರು ಪಪ್ಪ ಒಲ್ಲೇರಿಯ ಸಾಯಿ ಓಲೋ ಎಲ್ಲ ಸಾಯಿಲ್ಲ ಗಾಡಿ ಹಿಡ್ಕೊಳ್ಳೋ ಒಂದು ಚಿಲ್ ಮಲ್ತ ಬೊಕ್ಕ ಯಾಕಡೆ ಕಟೀಲ್ಗೆ ಹೋತಿನ ಪ್ರಸಾದ ಇತ್ತು ನಾವೇನು ತಿನ್ನೊಂದು ಕುಲ್ದೇನು ಬಾಳಗೆ ತೊಂದು ಜೊತೆ ಏನ ಕಲ್ಸಿರ್ತಾರೆ ಏ ಪಪ್ಪ ಇತ್ತೆ ಗಾಡಿ ಕ್ಲೀನ್ ಮಾಡ್ಪ ಇನ್ನರ್ ಪೇರು ಕಲ್ಸಕ್ಕರೆ ತಿನ್ನೊಂದಿಲ್ಲ ಬೋಡಣ್ಣ ಕೊರ್ಪಾನು ಇಲ್ಲ ಪೋದು ಇಲ್ಲ ಕೊಡ್ಬೇಕ ಕಾತುಂಬುಲ್ಲೇರ ಅಮ್ಮ ಆಂಟಿ ಕೂಡ ಬೊಕ ಮೆಗ್ಗೆನಕ್ಲಕ್ಲೆ ಬೋರ ಅವನುಂಡು ಅಂಚನೆ ಬೊಕ ಎಲ್ಲಡಂತೆ ಎಲ್ಲಿಯ ಪಟ್ಟದ ಪಾಟಿ ಒಂದು ಚಿಕನ್ ಕೂಡ ಮಂದಿ ಇರ್ಬೋದು ಅಮ್ಮ ಆಂಟಿ ಬೊಕ ಮಾಮಿ ಯಾವ ಸ್ವೀಟ್ ಅವು ಕಂಡನಿ ಏನ ಯಾರೆಲ್ಲ ಇದಿರಪ್ಪ ಅಂದಿನೇನು ಕನಾರ ಪೋತೀನಿ ಆ ಮುರಣಿ ಬುಕ್ ಮಲ್ತದ ಇದು ಬೈದಿನಿಗೆ ಯಾನ್ ತೂದ್ ಬತ್ತಿತ್ತ ಬಟ್ ಗೆತ್ತೊಂದ್ಲ ಪನ್ನಗನ ಪುಕ್ಕಡೆ ದಾಯಗಂದ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಖಂಡನಿ ಸತ್ಯ ಮೇರನ್ನ ಕಾರ್ಬಾರ್ ಪೂರ ಕೆಲ ವಾಪುಂಡು ಐ ಡಿಂಟ್ ಎಕ್ಸ್ಪೆಕ್ಟ್ ದಯಪಣ್ಣ ಮುರಣಿ ಪಾಪ ದೆತೊಂಡ್ರೆ ಪಂದಿತ್ತೇರಿ ಯಾನು ಬೊಡ್ಚಿ ಬಂದು ಗೆತ್ತೊಂದು ಜಿ ನನ್ನ ಇಯರಿಂಗ್ ಮ್ಯಾಚಿಂಗ್ ಹಾಪುಣ ಬೊಕ್ಕ ಬಟ್ ಶೋಕುಂಡು ವೆರಿ ನೈಸ್ ಅಮ್ಮಮ್ಮ
ಕಳುವೆ ಕಳುವೆ ಸಿಕ್ಕ